ಅಡಿಡ್ದು ಎತ್ತನ ಇತ್ತ ಐನು ಪಲ್ಟಿ ಮಂತನ ಆಯ್ತು ಅಡಿಟ್ಟು ಜನ ಇತ್ತನ ಐಕ್ ಪಲ್ಟಿ ಮಂತನ ಬೂರ್ದು ಅಲ್ಪ ಐನು ಫಿರ ಅಲ್ಲಿ ಪಲ್ಟಿ ಒಯ್ಟಿ ಪಲ್ಟಿ ಮಂತನ ಓ ಜನಕ್ಕಲಿ ಬಕ್ ಆಯ್ ಹುಷಾರ್ ಇತ್ತವಲ್ಲ ಹುಷಾರ್ಲೇನ ಒಂಜಿ ಅವೇ ಒಂಜಿ ಸೀರಿಯಸ್ ಉಂಡು ಎಷ್ಟು ಜನ ಇದ್ದೀರಿ ಹಾಂ ಸೀರಿಯಸ್ ಉಂಟಾ ಡೆತ್ ಅಂಡಿಗೆ ಹಾಸ್ಪಿಟಲ್ ಬಕ್ಕಬರು ಹಾಸ್ಪಿಟಲ್ ಕೊಡ್ತೀರಾ ಹಾಂ ಅಡಿಡ್ದು ಎತ್ತನ ಇತ್ತ ಐನು ಪಲ್ಟಿ ಮಂತನ ಆಯ್ತು ಅಡಿಟ್ಟು ಜನ ಇತ್ತನ ಐಕ್ ಪಲ್ಟಿ ಮಂತನ ಬೂರ್ದು ಅಲ್ಪ ಐನು ಫಿರ ಅಲ್ಲಿ ಪಲ್ಟಿ ಒಯ್ಟಿ ಪಲ್ಟಿ ಮಂತನ ಓ ಜನಕ್ಕಲಿ ಬಕ್ ಆಯ್ ಹುಷಾರ್ ಇತ್ತವಲ್ಲ ಹುಷಾರ್ಲೇನ ಒಂಜಿ ಅವೇ ಒಂಜಿ ಸೀರಿಯಸ್ ಉಂಡು ಎಷ್ಟು ಜನ ಇದ್ದೀರಿ ಹಾಂ ಸೀರಿಯಸ್ ಉಂಟಾ ಡೆತ್ ಅಂಡಿಗೆ ಹಾಸ್ಪಿಟಲ್ ಬಕ್ಕಬರು ಹಾಸ್ಪಿಟಲ್ ಕೊಡ್ತೀರಾ ಹಾಂ That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ